ಸ್ಪಂದನ ಗಲ್ಲಿ ಫುಡ್ ಪ್ರಾಯೋಜಕರು ಮಹಿಮಾ ಕೋಕೋನಟ್ ಆಯಿಲ್, ಸುಭಾಷ್ ನಗರ, ಉಡುಪಿ. ಸ್ಪಂದನ ವಾಹಿನಿಯ ಎಲ್ಲ ವೀಕ್ಷಕರಿಗೂ ನಮಸ್ಕಾರ. ಮಹಿಮಾ ಕೋಕೋನಟ್ ಆಯಿಲ್, ಸುಭಾಷ್ ನಗರ, ಶಂಕರ್ಪುರ ಇವರು ಅರ್ಪಿಸುವ ಸ್ಪಂದನ ಗಲ್ಲಿ ಫುಡ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ. ವೀಕ್ಷಕರೇ, ಪ್ರತಿ ಸಿಟಿಯಲ್ಲೂ, ಪ್ರತಿ ಸ್ಟ್ರೀಟಲ್ಲೂ, ಪ್ರತಿ ಫುಡ್ಡಲ್ಲೂ ಏನಾದರೂ ಒಂದು ಸ್ಪೆಷಾಲಿಟಿ ಇದ್ದೇ ಇರ್ತದೆ. ಅಂಥದ್ದೇ ಸ್ಪೆಷಲ್ ಫುಡ್ಡನ್ನು ಹುಡುಕೊಂಡು ನಾವು ಬಂದಿದ್ದು ಇವತ್ತು ಉದ್ಯಾವರದ ಹತ್ತಿರ. ಉದ್ಯಾವರ ಅಂದರೆ ಉಡುಪಿ ಮತ್ತು ಕಡಪ್ಪಾಡಿಯ ಮಿಡ್ಲಲ್ಲಿ ಬರುತ್ತೆ ಈ ಉದ್ಯಾವರಕ್ಕಿಂತ ಈ ಪಿತ್ರೋಡಿ ಅಂತ ಒಂದು ಊರಿದೆ. ಆ ಪಿತ್ರೋಡಿಗೆ ಹೋಗುವ ರಸ್ತೆಯಲ್ಲೇ ನಮಗೆ ಬಿಲ್ಲವ ಮಹಾಜನ ಸಂಘ ಉದ್ಯಾವರದಲ್ಲಿದ್ದೇವೆ. ಇದು ಆನ್ ದಿ ವೇ ಪಿತ್ರೋಡಿಗೆ ಹೋಗುವ ರಸ್ತೆ. ಅದರ ಪಕ್ಕದಲ್ಲಿ ನೋಡಿ, ಎದುರುಗಡೆ ಕಾಣ್ತಿದೆ ಇವತ್ತಿನ ನಮ್ಮ ಗಲ್ಲಿ ಫುಡ್ನ ಪಾಯಿಂಟ್. ವೀಕ್ಷಕರೇ, ಯಾಕೆ ತಡ, ಹೋಗೋಣ ಅಲ್ಲಿಗೆ. ಅಲ್ಲಿ ಏನು ಸ್ಪೆಷಲ್ ತಿಂಡಿ ಮಾಡ್ತಾರೆ, ಏನೆಲ್ಲ ನಮಗೆ ಸ್ಪೆಷಲ್ ತಿಂಡಿ ಕೊಡ್ತಾರೆ, ನಾವು ಕೂಡ ತಿಂತೀವಿ. ನಿಮಗೆ ಟೇಸ್ಟನ್ನು ಹೆಂಗಿದೆ ಅಂತ ಖಂಡಿತವಾಗಿಯೂ ಹೇಳ್ತೀನಿ. ಬನ್ನಿ, ಯಾಕೆ ತಡ. ವೀಕ್ಷಕರೇ, ನಾವು ಈಗ ಪಿತ್ರೋಡಿಗೆ ಬಂದು ಈ ಕ್ಯಾಂಟೀನ್ಗೆ ಬಂದು ಅವರೊಟ್ಟಿಗೆ ನಾನು ಕೂಡ ಇದ್ದೇನೆ. ನೋಡುವ, ಕ್ಯಾಂಟೀನ್ನ ಮಾಲಕರೊಟ್ಟಿಗೆ ಡೈರೆಕ್ಟಾಗಿ ಕೇಳುವ. ಹಾಯ್ ಸರ್. ತಮ್ಮ ಹೆಸರು? ಸುಧೀರ್ ಕೋಟ್ಯಾನ್. ಸರ್, ತಾವು ಈ ಹೋಟ್ಲನ್ನು ಎಷ್ಟು ವರ್ಷದಿಂದ ಮಾಡ್ಕೊಂಡು ಬರ್ತಾ ಇದ್ದೀರಾ? ಸಾಧಾರಣ 25 ವರ್ಷ. ಬಂದು ಅಂದರೆ ಅದಕ್ಕಿಂತ ಮೊದಲು ತಂದೆ ಮಾಡ್ತಿದ್ರು. ಬಂದು 20 ವರ್ಷ. ತಂದೆ ಸ್ಟಾರ್ಟ್ ಮಾಡಿ ಎಷ್ಟು ವರ್ಷ? 25 ವರ್ಷ. 25 ವರ್ಷ ಟೋಟಲ್ ಒಂದು ಹೀಗೆ 25 ವರ್ಷದಿಂದ ಈ ಹೋಟ್ಲ್ ಮಾಡ್ಕೊಂಡು ಬರ್ತಾ ಇದ್ದೀರಾ. ಇಲ್ಲಿ ಏನು ಸ್ಪೆಷಲ್ ಇದೆ? ಸ್ಪೆಷಲ್ ಅಂದರೆ ಬೆಳಿಗ್ಗೆ ಬಂದರೆ ಪೂರಿ ಭಾಜಿ ಸಿಗ್ತದೆ. ಬೆಳಿಗ್ಗೆ ಎಷ್ಟು ಗಂಟೆಗೆ ಓಪನ್ ಆಗುತ್ತೆ? ಬೆಳಿಗ್ಗೆ 6:30 ಎಕ್ಸಾಕ್ಟ್ 6:30 ಓಪನ್. ಹೌದು. ಪಿತ್ರೋಡಿಯಲ್ಲಿ ಎಲ್ಲೂ ಸಿಗದಿದ್ರು ಕೂಡ ಇಲ್ಲಿ ಒಂದು ತಿಂಡಿ, ಚಾ ನೀವು ಮಾಡಿಕೊಡ್ತೀರಾ? ಓಕೆ. ಏನೆಲ್ಲ ಬೆಳಿಗ್ಗೆ ತಿಂಡಿ? ಬೆಳಿಗ್ಗೆ ನೀರು ದೋಸೆ ಇರ್ತದೆ, ಇಡ್ಲಿ, ಬನ್ಸ್, ಪೂರಿ. ಮತ್ತೆ 10 ಗಂಟೆಗೆ ಅಂದರೆ ಪೂರಿ ಭಾಜಿ. ಎಷ್ಟು ಗಂಟೆವರೆಗೆ? ಮಧ್ಯಾಹ್ನ ಬ್ರೇಕ್ ಇದೆ ನಿಮಗೆ? ಕಂಟಿನ್ಯೂ ಬೆಳಿಗ್ಗೆ 6:00 ಬಂದರೆ ಸಂಜೆ 7:30 ತನಕ ಕಂಟಿನ್ಯೂ ಚಾಲೆ ತಿಂಡಿ. ಮಧ್ಯಾಹ್ನ ಮೇಲೆ ಏನು ತಿಂಡಿ ಎಲ್ಲ ಇದೆ? ಮಧ್ಯಾಹ್ನ ಮೇಲೆ ದೋಸೆ, ದೋಸೆ, ಮಸಾಲೆ ದೋಸೆ. ಓಕೆ. ಇಲ್ಲಿಯ ಸ್ಪೆಷಲ್, ಈಗ ಒಂದು ಎಲ್ಲಿಗೆ ಹೋದ್ರು ಒಂದು ಸ್ಪೆಷಲ್ ಡಿಶ್ ಅಂತ ಇರ್ತದೆ, ಸ್ಪೆಷಲ್ ಪರ್ಸನ್ ಅಂತ ಇದ್ದಾರೆ ಯಾರಾದ್ರೂ, ಹೌದಲ್ವಾ? ನಿಮಗೀಗ ಸ್ಪೆಷಲ್ ಹೀರೋ ಅಂತ ಇರ್ತಾರೆ. ಈಗ ನೀವು ಟಿವಿಯಲ್ಲಿ ಫಿಲ್ಮಲ್ಲಿ ನೋಡುವಾಗ ನನಗೆ ಅವನಿಷ್ಟ ಇವನಿಷ್ಟ. ಈಗ ನಾನು ಕೂಡ ಹೋಟ್ಲಿಗೆ ಹೋದರೆ ಇವನ್ ಎಂತ ನಾನ್ ವೆಜ್ ಆದರೂ ವೆಜ್ ಆದರೂ ಏನು ಹೋದರೆ ನನಗೊಂದು ಸ್ಪೆಷಲ್ ಐಟಮ್ ಏನಂತ ಕೇಳ್ತೇನೆ. ಇಲ್ಲಿಗೆ ಬಂದರೆ ನಾವೀಗ ಈ ಸ್ಪೆಷಲ್ ತಿಂಡಿ ಏನು ನಮಗೆ ಗೊತ್ತಿಲ್ಲ. ನಮಗೆ ಬೆಳಿಗ್ಗೆ ಬಂದರೆ ಪೂರಿ ಭಾಜಿ ಇಲ್ಲಿನ ಸ್ಪೆಷಲ್ ತಿಂಡಿ. ಮತ್ತೆ ಸಾಯಂಕಾಲ ಬಂದರೆ ದೋಸೆ, ಮಸಾಲೆ ದೋಸೆ. ಓಕೆ. ಈಗ ನಾವು ಸಾಯಂಕಾಲ ಬಂದಿದ್ದೇವೆ, ಬೆಳಿಗ್ಗೆ ಬರಲಿಲ್ಲ. ಬೆಳಿಗ್ಗೆ ಬರಬೇಕಾದ್ರೆ ಪೂರಿ ಭಾಜಿ ಸ್ಪೆಷಲ್, ಸಾಯಂಕಾಲ ಬಂದರೆ ಮಸಾಲೆ ದೋಸೆ ಸ್ಪೆಷಲ್. ಈ ಮಸಾಲೆ ದೋಸೆ ಮಾಡುವ ವಿಧಾನ ನಿಮ್ದೊಂದು ಈಗ ಒಂದು ಬ್ರ್ಯಾಂಡ್ ಆಗಿರ್ತದೆ, ಈಗ ಎಲ್ಲೂ ಸಿಗದ. ಈಗ ನಾನಾಗ ಮೊದಲು ಬರುವಾಗ ಕೇಳಿದೆ, ಮಣಿಪಾಲದಿಂದ ಯಾರೋ ಇಲ್ಲಿಗೊಂದು ಮಸಾಲೆ ತಿನ್ನಲಿಕ್ಕೆ ಬಂದಿದ್ರಂತೆ, ಅಲ್ಲಿ ಕುತ್ಕೊಂಡಿದ್ರು, ಹೌದಾ? ಓಕೆ. ಇನ್ನು ನಿಮ್ಮದೊಂದು ಆ ಸ್ಪೆಷಾಲಿಟಿ ಅಂತ ಅಂದರೆ ನಾವು ಗ್ಯಾಸ್ ಯೂಸ್ ಮಾಡ್ತಾ ಇಲ್ಲ, ಗ್ಯಾಸ್ ಯೂಸ್ ಮಾಡಲಿಲ್ಲ ಇಷ್ಟು 20 ವರ್ಷ ಆಯಿತು. ಚಾಕ್ಕೆ ಮಾತ್ರ ತಿಂಡಿ ಮಾಡಲಿಕ್ಕೆ ಕಟ್ಟಿಗೆಯನ್ನು ಮಾಡ್ತಿದ್ದೆ. ಓಕೆ. ಅದು ಕಟ್ಟಿಗೆಯಿಂದಲೇ ಈಗಿನವರೆಗೂ ನಿಮ್ಮ ತಂದೆ ಮಾಡಿಸುವ ಕಟ್ಟಿಗೆಯಿಂದಲೇ ನೀವು ಕೂಡ? ಯಾಕೆ ಸರ್ ನೀವು ಕಟ್ಟಿಗೆಯಿಂದಲೇ ಯೂಸ್ ಮಾಡ್ತೀರಾ? ಈಗ ಒಂದು ಅಪ್ಡೇಟ್ ಆಗಿದೆ, ಹೌದಾ? ಅಪ್ಡೇಟ್ ನಾವು ತುಂಬಾನೇ ಆಗಬೇಕು. ಗ್ಯಾಸ್ ಯೂಸ್ ಮಾಡ್ಬೋದಲ್ಲ? ಅದು ಅಂದರೆ ಹಿಂದಿನಿಂದ ಬಂದದ್ದು, ಅದನ್ನು ನಾವು ಅದನ್ನೇ ಕಂಟಿನ್ಯೂ ಮಾಡ್ತಿದ್ದೇವೆ. ಓಕೆ. ನಿಮಗೆ ಕನ್ನಡ ಸ್ವಲ್ಪ ಕಷ್ಟ ಆಗುತ್ತಾ? ತುಳುವಲ್ಲಿ ಮಾತಾಡ್ಬೇಕಾ? ಹಾಂ, ಓಕೆ, ಸರಿ. ವೀಕ್ಷಕರೇ, ಕನ್ನಡದ ಕೂಡ ಇಷ್ಟ, ಆದರೂ ಸ್ವಲ್ಪ ಅವರಿಗೆ ಕಷ್ಟ ಅಂತೆ. ಓಕೆ, ತುಳುವಲ್ಲಿ ಗಮ್ಮತ್ತಲ್ಲಿ ಮಾತಾಡೋದು. ಸರ್, ತುಳು ಪಣ್ಣ ಖುಷಿತ್ತಲ್ಲಿ ತುಳು ಪಣ್ಣ ಒಂಚು ತೆಲಿಕೆ ಬರ್ಪು ಮಾಡದೆ. ಸರಿ, ಇತ್ತೆ ಗ್ಯಾಸ್ ಇಡೆ ಮಲ್ತೊಂದು ಇಜ್ಜೆ ನನ್ನ ದಾಯಿ ಗ್ಯಾಸ್ ಪಾಡು ಜೇರಿ ಸದ್ಯಗೂ ಬುರ್ಚಿ ದೇವಣ್ಣ ಇತ್ತೆ ಕನಕದ ರೇಟ್ ಪೂರ ಕಾಸ್ಟ್ಲಿ ಒಂದೊಂದು ಗ್ಯಾಸ್ ಇತ್ತ ಸೇಮ್ ಆಪ ದಾಲ ಇಟ್ಟು ದಾಲ ಫರಕ್ ಇಜ್ಜೆ ಅದೇ ಒಂಜೆ ಲೆವೆಲ್. ನಿಕ್ಲು ಮುಲ್ಪ ಏದು ಜನ ಉಳ್ಳಾರ ಬೇರೆ? ಓ, ಒಂಜೆ ಫ್ಯಾಮಿಲಿ ಸ್ಪೆಷಲ್ ಒಂದು ಅದೇ ಓಲ್ಲ ಇಪ್ಪು ಜಾನ್ ಎಂಕಲ್ ಇದು ಮೊಟ್ಟ ತೂತಿನೆಟ್ಟು ಓಲ್ಲ ಅಜ್ಜಿ ಮೆಗ್ಗೆ ಪಲಯ ಕಮ್ಮಿ ಪಪ್ಪ ಅದೇ 3 ಜನ. ಈ 3 ಒಂಜಿ ಸಂಗಮ ಅದು ಈ ಕ್ಯಾಂಟೀನ್ಗೆಲ್ಲ
ಪುದರ್ ಉಂಡ ಉದರ ಬಣದಿಜ್ಜಿ ಅದೇನ ಲೆಪ್ಪ ಇರುತ್ತೆ ಒಂಜಿ ಸ್ಟೂಡೆಂಟ್ ನಗಲು ಬತ್ತಿನ ಸ್ಟೂಡೆಂಟ್ ನಗಲು ಬತ್ತಿನಗಲು ಪೂರಿ ಪಾಯಿಂಟ್. ಓಕೆ ವೀಕ್ಷಕರೇ ಕೇಂದ್ರದ ಪಿತ್ರೋಡಿ ಓಪಿನ ಸಾದಿಡೆ ಮೂಲೊಂಜಿ ಪೂರಿ ಪಾಯಿಂಟ್ ಬಂದೊಂಡ್ಗೆ ದೇ ಪಂಡ ಸ್ಟೂಡೆಂಟ್ ನಗಲು ಮಸ್ತಿನ ಬರ್ಪೇರು ಪಂಡಿರ ಸ್ಟೂಡೆಂಟ್ ನಗಲೇ ದೀತಿನ ಪುದರ್ ಪೂರಿ ಪಾಯಿಂಟ್ ನಿಖಿಲ್ ಅವರ ಬಲೆ ಅರ್ನ ಕಾಣೆ ಬತ್ತಾಡ ಖಂಡಿತ ಪೂರಿ ತಿಕ್ಕೊಂಡು ಮಧ್ಯಾಹ್ನ ಬೊಕ್ಕ ಬತ್ತಂಡ ಮಸಾಲೆ ದೋಸೆ ತಿಕ್ಕೊಂಡು ಸರ್ ಒಂಜಿ ದಿನಕ್ಕೂ ಇತ್ತೆ ಮಸಾಲೆ ದೋಸೆ ಏತು ಮಲ್ಪೋರಿ 100-150 ಪಕ್ಕ ಒಂಜಿ ಲೆಕ್ಕ ಒಪ್ಪುಂಡ ಆತ ಮಸಾಲೆ ಚೂರು ಚೇಂಜ್ ಆಪುಂಡ ಬರ್ಸ ಟೈಮ್ ಚಂಡಿ ಆಪುಂಡು ಅವಂಚ ನೀರು ಅಂಚ ಚಂಡೆ ಮಂಡಿ ಅವ್ರು ಬರ್ಸದಲ್ಲ ತೋರ್ದ್ವಿ ನೀವೆಲ್ಲ ಚಂಡೆ ಪಂಚದಾಲ ಬರ್ಸ ಜನಕಲ್ ಕಮ್ಮಿ ಬರ್ಪೇರು ಅಂಚ ನಿಖಲ್ ಚೂರು ಕಮ್ಮಿ ಮಾಡ್ತಾರೆ ಒಂದು ಈತ ಮಲ್ಲ ಬಂದದ ಒಂದು ಇರೆ ಪರ್ಮನೆಂಟ್ ಈತೆ ಆದಿಪ್ಪು ಒಂದೇನೆ ಬಾಜಿ ಅವು ಆತೆ ಮಲ್ತಿಪ್ಪು ನಿಖಲ್ ಪುಟ್ಟಿ ಕೇಳಿ ಇಲ್ಲಡ ದಾಲ ರೆಡಿ ಮಲ್ಪುಜ ಪೂರ ಮುಲ್ಪನೆ ಬತ್ತದು ಮೂಲೆ ರೆಡಿ ಮಲ್ಪು ಚಟ್ನಿ ಮಾತ್ರ ಇಲ್ಲದಕ್ಕೆ ಮಲ್ತು ಬರ್ಪೇರು ಅಪ್ಪನ ಟೋಟಲ್ ಇರ್ನ ಫುಡ್ ಇಲ್ಲಡೆ ಮಲ್ತೊಂಬೈದೆ. ಒಂಜಿ ಕ್ವಶನ್ ಈ ಬಿಸ್ನೆಸ್ ದಾಯ ಆಯ್ಕೆ ಮಲ್ತೊಂಡ ಇದತ್ತಲೆ ಪೂರ ಕಡೆ ತೆಂಕ್ಲೊಂಜ್ ಜಾಸ್ತಿ ನಾನು ಡಾಕ್ಟರ್ ಅವ್ಡು ಬಂದಿತ್ತೆ ಇತ್ತೆ ಯಾರು ಇಂಜಿನಿಯರ್ ಅವ್ಡು ಬಂದಿತ್ತೇರು ಓಲಾ ನಾನು ಇರೇಗ ಒಂಜಿ ದಾಯಗ್ ಅಂಚಿನ ಫೀಲ್ಡ್ ಪೋ ಅಂದೆ ಒಂದೇ ಫೀಲ್ಡ್ ದಾಯ ಬತ್ತ ಶಾಲೆ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಪಪ್ಪ ಒಂದು ಮಾಡ್ತಾರೆ ಕ್ಯಾಂಟೀನ್ ಮಾಡ್ತಾರೆ. ಓಕೆ ಶಾಲೆ ಉಡಿಬೋತಿ ನೀರು ಕಾಪು ಓ ಮಹಾದೇವಿ ಹೈಸ್ಕೂಲ್ ಓಕೆ ಇರ್ನ ಮೆಗ್ಗೆಲ್ಲ ಮೆಗ್ಗೆ ಮೂಲೆ ಉದ್ಯೋಗ ಹೋಗ್ತೀನಿ ಇರು ಕಾಪು ಹೋಗ್ತೀನಿ ಏತು ಎಸ್ ಎಲ್ ಸಿ ಮೊತ್ತ ಹೋಗುದು ಬೊಕ್ಕಾದಾಗ ಆರು ಒಂದು ಕ್ಯಾಂಟೀನ್ ನಡ್ಬೋದಿತ್ತು ಇಡೆಗೆ ಬರ್ತದೆ ಮೂಲೆ ಒಟ್ಟಿಗೆ ಒಟ್ಟಿಗೆ ನಿಕಲಿ ಕೆಲಸ ಕೂತಿದೆ ಬೇತೆ ಒಯ್ಕ್ಲ ಪೋತಿನ ಹೆಚ್ಚಿ ನಿಮ್ಮ ಒಟ್ಟಿಗೆ ಪಣ ಹೆಂಗೆ ಅವು ಒಂಜಿ ಬೇಲೆ ಬೋಡು ಒಂದೊಂದು ಬೇಲೆ ಬೋಡು ಇದಕ್ಕೆ ಮನಸ್ಸಿಲ್ಲ ಅನಿಸಿದ್ದೇನೆ ಹೆಚ್ಚು ಒಂದೊಂದು ಸ್ವಂತ ದುಡಿಮೆ ಅದೇ ಏತ ತಿಕ್ಕಂಡು ಆತನ ಏತ್ಲ ಯೋಗ ಏನಿತ್ತು ನಮ್ಮ ಮನೆ ಅದೇ ನಮ್ಮ ಫ್ಯಾಮಿಲಿದು ಏನಿತ್ತು ಲಾಭ ಅದೇ ಓಕೆ ಇದು ಬರ್ಪೇರು ಕೆಲವು ಕಸ್ಟಮರ್ ಬರ್ಪೇರು ಚೊರೆ ಕಸ್ಟಮರ್ ಇಪ್ಪೇರು ಅದೇ ಈ ಬಯ್ಯ ಪನ್ಮೆ ಕಂಚೆನೆ ಇನ್ನು ಮಾರ ಇನ್ನು ಮಸಾಲೆದೇನು ದುಂಬು ಜಾಸ್ತಿ ಬಾಡೋದಿತ್ತ ಇತ್ತು ಚೂರು ಬಾಜಿ ಕಮ್ಮಿ ಬಾಡುವನ ಅಂತೀರು ಅಂಚಿಂದಲ್ಲ ಕಸ್ಟಮರ್ ಬರ್ತದಲ್ಲ ನೆರಡೆ ತಿಂತಿನೊಂಡೆ ಇರು ಒಂಚೂರು ನೆನೆ ಬರ್ಲಿಕ್ಕೆ ಉಂಡ ಏನು ನೆರೆದು ಬರ್ತೀರು ಅವು ಮಾಡುವಂತ ಡ್ರಿಂಕ್ಸ್ ಬರ್ಪೇರು ಸಾಮಾನ್ಯ ಇರ್ತದೆ ಬೇರೆ ಅಂಚ ಇಜ್ಜಿ ಆತೋರು ಬರ್ಪಿಜಿ ಬರ್ಪೇರು ಒಂಚೂರು ಅದೇ ಉಪ್ಪು ಕಡಿಮೆ ಆಯ್ತು ಕಮ್ಮಿ ಆಡು ಮಸ್ತ್ ಕಮ್ಮಿ ಪರಿಬೋಕ ಕಮ್ಮಿ ಆಯ್ತು ನಗಲಿಗೆ ಅದೇ ಪರವ್ರ ದುಂಬು ಬೈದು ನಗಲ್ ನಿಲ್ಕೆ ಇರು ದೋಸೆ ರೌಂಡ್ ಮಲ್ತದೆ ಪೂರ ಕೊರ್ದಿಪ್ಪೋರ ಅಂತ ನೆಕ್ಸ್ಟ್ ಪರಿಬೋಕ ಬತ್ತೇಳಕಲ್ ದೋಸೆ ಚೂರು ಒಂಚೂರು ಬೇತೆ ಲಕ್ಕ ತೋಜು ದಿಪ್ಪರೆಗಿಯೋ ಓಕೆ ಇರ್ನ ಇತ್ತೆ ಮೆಗ್ಗೆ ಪಲೆಯನ ಒಂಜಿ ಒಡೆಗ್ಲ ಪೋಂಡಲ್ಲ ಮೆಗ್ಗೆ ಪಲೆಯೇ ಒಂಜೇ ಓಯ್ನೆ ಬಿಸ್ನೆಸ್ ಇಡು ಬಾರಿ ಕಮ್ಮಿ ಇಪ್ಪುಂಡು ಅತ್ತಂದೆ ಓಲೆ ಆವಡ್ ಇಡೀ ದೇಶೋಡೆ ಆವಡ್ ಓಲೆ ನಿಕ್ಕಲು ಮೆಗ್ಗೆ ಪಲ್ಯ ಒಟ್ಟುಡೆ ಮೂಲ ಅನ್ಯೋನ್ಯತೆ ಒಂಜಿ ವಹಿವಾಟು ಮಲ್ತಂದುಲ್ಲ ನೆತ್ತ ಒಂಜಿ ಕಾರಣ ಬೇತೆ ಬೇತೆ ಆವಿನ ಚಾನ್ಸ್ ಒಟ್ಟಿಗೆ ಆತನ ಅನ್ಯೋನ್ಯತೆ ಉಲ್ಲಾರ ಮೆಗ್ಗೆ ಪಲ್ಯ ಬನ್ನ ಒಂಜಿ ಏನಂತೀರ ರಾಮ ಲಕ್ಷ್ಮಣ ಇತ್ತಿ ಲೆಕ್ಕ ಅದೇ ಏನೇ ಕಾಂಡ್ರ ಜೈ ಅದೇ ವೈಟ್ ಇಡ್ಲ ಒಂಜಿ ಸಾಕಂಡ ಯಾನ್ ಮಲ್ಪೆ ಯಾನ್ ದಿಕ್ಕ ಸಾಕಂಡ ಹೆಲ್ಪ್ ಮಲ್ಪೆ ಅಂಚ ಓಲ್ ಪೆಟ್ವಾಡ ಅಂದಾರ ಅಂಚದಲ್ಲ ಓಕೆ ನೆನಪ ಹೌದೇ ರಪ್ಪ ಮಲ್ಪು ರಪ್ಪ ಉನ್ ಮಲ್ಪು ಬೇಗ ಲಕ್ಕರೆ ಪೂಜೆ ಕಾಂಡ ಹಾಜರಿಗೆ ಹೋದ್ ಹೋಟೆಲ್ ಓಪನ್ ಮಲ್ಪೋಡು ಅದೇ ಅವ್ರು ಅನ್ಪಾರು ಅವು ನಮ್ಮ ಬಿಸ್ನೆಸ್ ಏನು ಪ್ಲಸ್ ಪಾಯಿಂಟ್ ಪಂಡ ನಂಗೆ ಬಿಸ್ನೆಸ್ ಇಂಪ್ರೂವ್ ಆವಡಂಡ ನಮ್ಮ ಒಂದು ಫಾರ್ಮ್ ತಾವುಡು ಬಂದಂಡ ಅವು ಪೂರ ಬೋಡಿ ನಂಗೆ ಅದೇ ಇನಿ ಪೂರಕ್ಕಲ್ಲ ತುಲೆ ಈ ಮಸಾಲೆ ಪಾಯಿಂಟ್ ಆವಡಿ ಇರ್ನ ಪೂರಿ ಪಾಯಿಂಟ್ ನಾಡೊಂ ಬರ್ರೆ ಕಾರಣನೇ ಇರ್ನ ಒಂಚೆ ಈ ಎತ್ತೆ ನನ್ನ ಮನಸ್ಸು ಬಂದೆ ಬಂದೋಲಿ ಅದೇ ಓಕೆ ತುಲೆ ಇತ್ತ ಮಸಾಲೆ ರೆಡಿ ಆವೊಂದುಂಡು ಓಲ್ಲ ಹೆಂಗೆ ಕೊರ್ಪೇರ ಅತ್ತ ಬೈದಿನ ಕಲೆ ಕೊರ್ಪೇರ ಅಂತ ಗೊತ್ತಿದ್ದೆ ಸುಖ ಒಂಜೆ ಅಂತೂ ಹೆಂಗೆ ಕೊರುವೇರಾರು ತುಲೆ ರೆಡಿ ಆವೊಂದುಂಡು ಮೈಸೂರು ದರ್ತೊಂದುಲ್ಲೇರು ಆಂಡಲ ತುಲೆ ಅರ್ನಂಜಿ ಆ ಮೂನೆ ತೆಲ್ಕೆ ತುಲೆ ಒಂದೇ ಖುಷಿ ಆಯ್ತು ಈ ಜನಕುಲಿಗೆ ನಮ್ಮ ಇಡೆ ಬತ್ತಂಡ ಆ ಒಂಜಿ ಯಾಪಲ ಪಾತೆರ ಉಪ್ಪುಣತೆ ಆ ಒಂಜಿ ಮುಗ್ಧತೆ ಸ್ವಭಾವ ಆವಡು ಈ ಮೇರ್ ಪಲಾಯ ಆವಡು ಆರ್ ಮೆಗ್ಗೆ ಆವಡು ಅವಳು ಕ್ಯಾಶ್ಗೆ ತೊನ್ನು ಮಗಲ ಪಪ್ಪ ಅದೇ ಪಂಡ ಆ ದುಂಬುದುಂಚಿಲ್ಲ ಕರೆಕ್ಟ್ ಆದ ಇಪ್ಪರಿಗೆ ಒಂಜಿ ರೂಪಾಯಿ ಕಮ್ಮಿಗೆ ತೊಂಬುಜಿರು ಒಂಜಿ ರೂಪಾಯಿ ಜಾಸ್ತಿಗೆ ತೊಂಬುಜಿರು ಆತ್ ಏರ್ಲ ಪಿನಿ ಕಾಸು ಇಪ್ಪಂದೆ ಬತ್ತೇಡ ಖಂಡಿತ ಎಲ್ಲೆ ಬಲೆ ಪಂಪಿನಲ್ಲ ಅಕಲ ಒಂಜಿ ಏನು ಮನಸ್ಸು ಬಂದೆ ಬಂದಲ್ಲಿ ತುಲೆ ಸರಿ ಸರ್ ಬೊಕೊಂಜಿಗೆ ಏನ್ವೆ ಈ ಮಸಾಲೆಗೆ ಇರ್ನೇ ಆಯ್ನ ಒಂಜಿ ಸ್ಪೆಷಲ್ ದಾಲ ಪಾಡುವಾರ ಅದೇ ಪಂಡ ಇಡಿಗೆ ಬರ್ರೆ ಕಾರಣ ಇದೊಂದು ದಾಲ ಸ್ಪೆಷಲ್ ದಾಲ ಈ ಎಣ್ಣೆನ ಐಕ್ ಪಾಡ್ನ ಮಸಾಲೆನ ಹರಿಪುರ ಎಡ್ಡೆ ಕ್ವಾಲಿಟಿ ಪಾಡುವಾರ ಐಟ್ ದಾಲ ಇರ್ನ ಒಂಜಿ ಏನನ್ಪಿನಿ
ಕಾಂಪ್ರಮೈಸ್ ಅದೇ ಒಂದೇ ಬ್ರ್ಯಾಂಡ್ ಒಂಜೇ ಬ್ರ್ಯಾಂಡ್ ದುಂಬುರ್ದಿಂಚಿಲ್ಲ ಅಂದ್ ಓಲ್ಲ ಅಕ್ಕಲ್ ಬ್ರ್ಯಾಂಡ್ ಚೇಂಜ್ ಮಲ್ಪೋಡು ಈರು ಚೇಂಜ್ ಮಲ್ಪೋರಿ ಬಂದ ಟೇಸ್ಟ್ ಬಂಡರ್ ಅದೇ ಯಾಕಡೆ ಗ್ಯಾಸ್ ಇಡ್ಲ ನಮ್ಮ ಈ ಕಣಕ ಇಡ್ಲ ಮಸ್ತ್ ಡಿಫರೆನ್ಸ್ ಉಪ್ಕೊಂಡು ಬಂದು ಅದೇ ಖಂಡಿತವಾಯಿ ನಾವು ದೇವಣ್ಣ ಇದು ಜನ ಬೌಡ್ ಬಂದ ಈ ಕಣಕರು ಮಲ್ಪನಕ್ಕೆ ಜನಕ್ಕೂ ಬರ್ತಾರೆ ಬಂದ ಅರ್ಥ ಈ ಬಾಜಿ ಅವಡು ಬಾಜಿಗೆ ದಾಲ ಸ್ಪೆಷಲ್ ದಾಲ ಪಂಡ ಈನ ಪೂರ ಬಾರದು ಬಾಜಿ ಮಲ್ಪನ ನೀರು ಬೇಳೆ ಪೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಜಾಸ್ತಿ ಮಾಡುವ ಶುಂಠಿ ಬೆಳ್ಳುಳ್ಳಿ ಜಾಸ್ತಿ ಮಾಡುವ ಪೊಕ್ಕ ಪೇಸ್ಟ್ ಒಂದು ದೇವಣ್ಣ ಎಂಕಿಲ್ಲ ಇಲ್ಲಡ್ ಕಲ್ಪೊಡತೆ ದೇವಣ್ಣ ಇರ್ನ ಒಂಜಿ ಕಾಫಿ ಹಾಕಂಡ ಒಂಜಿ ಇಲ್ಲಡು 4 ಮಸಾಲೆ ಹಣ್ಣೆಲ್ಲ ಮಲ್ಪೊಲಿ ಅವು ಜಾಯಿಂಟ್ ಆಗುಜಿ ರೆಡ್ ರೆಡ್ ಕಟ್ ಮಾಡ್ಕೊ ಅಡ್ಡೆ ಟೆಕ್ನಿಕ್ದಲ್ಲಿ ಅಡ್ಡೆ ಒಂಜಿ ಪ್ಲೇಟ್ ಆಂಡ ಏತೆ ಜನ ಬರಡು ಏತೆ ಭೂಕಂಪ ಆವಡು ಸುನಾಮಿ ಬರಡು ಮೇರು ಪಾಡ್ನು ರಡೇ ಮಸಾಲೆ ಐಟ್ ರಡ್ಡೆ ಆ್ಯಪಿನ್ ಎಲ್ಲೇ ಪಾಡಿ ಎರಡು ದೋಸೆ ಆ್ಯಪ್ ದೋಸೆ ಮಲ್ಪೋ ದೋಸೆ ಟ್ರೈ ಮಲ್ತದೆ ಇದು ಐಟ್ ನಾಲ್ ಮಲ್ಪೋಲೆತ ಇರ ಒಂಜಿ ಪ್ಲಾನ್ ಮಲ್ದೊಲೆತೆ ಆಜಿ ದೋಸೆ ಆಜು ದೋಸೆ ದಾಯ ಪಾಡು ಜರಿ ಸಾ ದೋಸೆ ಕ್ಯಾನ್ಸಲ್ ಮಾಡ್ದ ಅದು ಮಲ್ತೊಂದಿತ್ತು ಮತ್ತೊಂದಿತ್ತು ಕ್ಯಾನ್ಸಲ್ ಮಾಡ್ದ ಅದು ಹೇಗೆ ಬಂಡ ಬಂಗಾಪ ಬಂದ ಬಂಗ ಬಜಿ ಜಾಸ್ತಿ ಸಾ ದೋಸೆಗೆ ಪಂಡ ಬಾಜಿಗೆ ಏನು ಬಾಜಿಗೆ ನಂಗೆ ಒಂಚೂರು ಲಾಸ್ ಆಪು ಮಂಡೆ ಖರ್ಚು ಎಡ್ಡೆ ಉಂಡು ಬಾಜಿಗೆ ಏನು ಬೇರು ನಂಗೆ ಕೊಂತೆ ಲಾಸ್ ಆಪುಂಡು ಪಾಡಂದೆ ಕುಳ್ಳುಂಡ ನಂಗೆ ಬಂಗ ಆಗಲೇ ಬೇಜಾರು ಆಪು ಅಕಲೆ ಬೇಜಾರು ಆಪು ನಂಗೆ ಬಂಗ ಆಪು ಅದೇ ಓಕೆ ಓಕೆ ದೋಸೆ ಒಂದೊಂದು ಲಕ್ಕುಂಡು ನಾನು ಅಂಜಿ ಬಾಜಿ ಬಾಡುವೇರು ಮಧ್ಯೋಗ ಆಯ್ತಾ ಬಾಜಿ ಎಂಕಲ್ಲ ಈ ಕಾರ್ಯಕ್ರಮಕ್ಕೆ ಪ್ರಾಯೋಜಕರು ಮಹಿಮಾ ಕೋಕೋನಟ್ ಆಯಿಲ್ ಬಂದು ಇರು ಹೊರ ಅವು ಆಯಿಲ್ ಈ ಟೆಸ್ಟ್ ಮಲ್ಪಲೆ ಎಂಚಾಪ್ ಮಾಡಿ ಮೂಲೆ ನಮ್ಮ ಸುಭಾಷ್ ನಗರ ಉಂಡತೆ ಸುಭಾಷ್ ನಗರ ಶಂಕರ್ ಬೋರ್ಡು ಮಹಿಮಾ ಕೋಕೋನಟ್ ಆಯಿಲ್ ಬಂದು ಇಕ್ಕೊಂಡು ಇರು ಎಂಕಲ್ಲ ಫ್ರೂಟ್ ಪೋಟ ಖಂಡಿತ ಕಮ್ಮಿ ಗುರುವಿರ ಹೊರ ತೂಲಿ ಅರ್ನಾಲ ಎಣ್ಣೆ ಬಾರಿ ಫೇಮಸ್ಗೆ ನಮ್ಮ ಉಡುಪಿಡೆ ಬಾರಿ ಒಂಜಿ ಫೇಮಸ್ ಎಣ್ಣೆ ಪಂದೆ ಪನೋಲಿ ಚೂರು ಪಾಂಡೆಯೋ ಇಡೀ ಊರಿಗೆ ಕಮ್ಮಣೆ ಬರ್ಪುಣಿಗೆ ಅತ್ತೇವು ದೇವಣ್ಣ ಮೇನ್ ಉಪ್ಪು ಎಣ್ಣೆಡು ಅದೇ ದೇವಣ್ಣ ಈ ರೀತಿ 25 ವರ್ಷದಂಚಿ ಈತ ಮಸಾಲೆ ಮಲ್ತಿನದು ಇದೇ ಆಯ್ತು ಒಂಜಿ ಗೊತ್ತಿತ್ತು ಟೇಸ್ಟ್ ಅದು ಎಣ್ಣೆ ಮೇಯ್ನ್ ಉಪ್ಪಲೆ ಎಣ್ಣೆ ಮೇಯ್ನ್ ಎಣ್ಣೆ ಕಮ್ಮಣೆ ಬತ್ತಂಡ ಇದು ಒವೇ ವಿಷಯ ಆವಾಡು ಮಾತ ಕಮ್ಮಣೆ ಬತ್ತನ ಅಂತಲೇ ಮಸಾಲೆ ರೆಡಿ ಆಂಡು ಓಕೆ ಪಾರ್ಸೆಲ್ ಮೂಲ ಎತ್ತು ಹೋಗ್ನು ದಿನಾಲು ಎತ್ತೇರೆ ಪಾರ್ಸೆಲ್ ಜಾಸ್ತಿ ಹೋಗ್ನು ಯಾಕಡೆ ಎತ್ತು ಬಂಡರು 150 ಪಂಡ 150 ಬತ್ತನ ಪಾರ್ಸೆಲ್ ಆತ್ತವು ಐಟೆ ಬತ್ತನ ಒಂಜಿ 5 ಆಂಡಲ ಪಾರ್ಸೆಲ್ ಹೋಗ್ನು ಈ ಜೋಕಲೆಗೆ ಇಲ್ಲಡು ಅದೇ 100 ಮುಟ್ಟ ಪಾರ್ಸೆಲ್ 100 ಮುಟ್ಟ ಪಾರ್ಸೆಲ್ ಹೋಗ್ನು ಓಕೆ ಕಮ್ಮಿ ಈ ಇತ್ತೆ ಕೂರಕ್ಕೆಲ್ಲ ಗೋಬಿ ಫ್ರೈಡ್ ರೈಸ್ ನೂಡಲ್ಸ್ ತಿನ್ಕೊಂಡು ಹಂಚಿನ ಟೈಮ್ ಅದೇ ಇದು ಇರು ಪಲಾಯೇ ಮೂಲು ಮಸಾಲೆ ಮಲ್ತದ್ದು ಇದೆರಡು ಮೆಗ್ಗೆ ನೂಡಲ್ಸ್ ಫ್ರೈಡ್ ರೈಸ್ ಪೂರ ದಾಯ ಬಾಡಿಯದವೆಲ್ಲ ಚೈನೀಸ್ ಟ್ರೈ ಮಲ್ದಜ ಮಲ್ಪುಲ್ನ ಇಜ್ಜಿ ಬೊರ್ಚೆ ಬಂದು ಇದಕ್ಕೆ ಗೀತಿ ಎಲ್ಲಿಡಲ್ಲ ನಾನು ಒಂಜಿ ದುಂಬಗು ಇದು ಅನ್ಪೇನೆ ಈ ಪೂರಿ ಪಾಯಿಂಟ್ ಬಂದು ಒಂಜಿ ಮಲ್ಲ ಪುದರ್ದು ಇದು ಒಂಜಿ ಬ್ರ್ಯಾಂಡ್ ಆದ ಒಂಜಿ ದಾಯಿ ಮಲ್ಪರೆ ಬಲ್ಲಿ ಮಲ್ಪಲೆ ಟ್ರೈ ಮಲ್ಪ ದೇವರಲ್ಲಿ ಅದೇ ನನ್ನ ಆಂಡಲ ಒಂಜಿ ಓಲಬಿನ ಎಡ್ಡೆ ತಿಕ್ಕಡು ಅದೇ ಒಂಜಿ ಮಲ್ಲ ಮಲ್ತದು ಓಕೆ ಪುದರ್ನಿ ಕಲವು ಎಪ್ಪಾಡು ಪೂರಿ ಪಾಯಿಂಟ್ ಇದನ್ನ ಮಸಾಲೆ ಪಾಯಿಂಟ್ ದೋಸೆ ಪರಿಯರ್ ಎಂಕ ತಿನ್ಪ ತಿಂದ ಬೊಕ್ಕ ಬಾಜುಲಾಪು ಐಕ್ ಪರಿಯರ್ ದಾಲ ಸ್ಪೆಷಲ್ ಉಂಡೆ ಸ್ಪೆಷಲ್ ಜ್ಯೂಸ್ ತಗೊಂಡೈತೆ ಜ್ಯೂಸ್ ಪಂಡ ನಿಕಲೆ ಮಲ್ಪನೆ ಹೋಮ್ ಪ್ರಾಡಕ್ಟ್ ಇಲ್ಲಡೆ ಪೂರ ನಿಕಲ ಪಂಡ ಪಿಡೆದ ಕಲೆ ಇರ್ಲ ಗೆದೋಮಿನ ಇಜ್ಜಿ ಆ ಬಾಟ್ಲದ ಒಂದು ಪ್ರಗೆ ತುಂಬ ಜ್ಯೂಸ್ ಪಂಡ ಇಲ್ಲಡೆ ಮಲ್ತ ಕನ್ಪೇನೆ ಓಲ್ ಮೂರು ದಾಲ ಸ್ಟೋರೇಜ್ ಬರೀಟ್ ಅಂಗಡಿ ಉಂಡು ಬರೀಟ್ ನಿಕಲನೆ ಅಂಗಡಿ ಉಂಡು ಅಲ್ತರ ಈನ ಪೂರ ಉಂಡು ಎಳ್ಳು ಜ್ಯೂಸ್ ಉಂಡು ಎಳ್ಳು ಜ್ಯೂಸ್ ಇಲ್ಲಡೆ ಮಲ್ಪನ ಲಿಂಬೆ ಶರ್ಬತ್ ಉಂಡು ಲಿಂಬೆ ಶರ್ಬತ್ ಇಲ್ಲಡೆ ಬೊಕ ಪದಿಂಗಿ ಜ್ಯೂಸ್ ಬೊಕ ಆತೆ ಬೊಕ ಚಾ ಕಾಫಿ ಮಾಲ್ಟ್ ಕಷಾಯ ಇಜ್ಜಿ ಮಲ್ದಿ ದೇಪಂಡ ಕೊರೋನಾ ಬತ್ತಿ ಬೊಕ ಪೂರಕಲ ಹೋಟೆಲ್ ದ ಓಡಿ ಕ್ಯಾಂಟೀನ್ ಅವ್ರು ಕಷಾಯ ಶುರು ಮಲ್ದಿರ್ ಇರ್ದಲ್ ಟ್ರೈ ಮಲ್ಜಾರ ಇಜ್ಜಿ ಕಷಾಯ ದೀಪಿಜ ದೇಪಂಡ ಟೈಮ್ ಸಿಕ್ಕುಜ ಟೈಮ್ ಉಂದೇ ಮಲ್ಪೈ ಟೈಮ್ ಇಜ್ಜಿ ಕೂಡ ಕಷಾಯ ಓಡಿ ಮಲ್ಪು ಸರಿ ಬೊಕೊಂಜಿತ್ತಲೆ ಕ್ವಶನ್ ಇತ್ತ ಮಾರ್ನಿಂಗ್ ಕೊರೋನಾ ಪನ್ಪಿನ ಮಹಾಮಾರಿ ಬತ್ತನ್ ನಮ್ಮ ದೇಶಕ್ಕೆ ಬತ್ತನ್ ಅದಾಗ ಇರ್ನ ಒಂಜಿ ಪರಿಸ್ಥಿತಿ ಎಂಚಿರ್ತನ್ ಈ ನಮ್ಮ ಕ್ಯಾಂಟೀನ್ ಅವಾರ್ಡ್ ದೇಪಂಡ ನಂಗೆ ಕ್ಯಾಂಟೀನ್ ಮಲ್ಪನ ಕಲಿಗೆ ಪರಿಯರಿಗೆ ಜನಗಳು ಬೋಡಿವೇರು ಅವ್ರು ತಿಂಡ ಅಂಚಾಪುನ್ಗೆ ಇಂಚಾಪುನ್ಗೆ ಪರ್ರೆ ಬೋಡಿವೇರು ಏನ ಚಾ ಅವಾರ್ಡ್ ಏನಲ್ಲ ಅದಾಗ ನೀವು ದಾರ ಮಲ್ದ ಆ ಒಂಜಿ ಸ್ಟಾರ್ಟಿಂಗ್ ಒಂದು ದಿನ 10 ಗಂಟೆ ಮುಟ್ಟ ಇತ್ತು ಓಪನ್ ಮಲ್ದ ಜನಗಳು ಬರೋದಿತ್ತು ಜನಗಳು ಬರುವಂತೆ ಕೆಲವು ಬೋಡಿದು ಬರ್ಪೇರು
ಅಂಡ್ ಟೈಮಿಂಗ್ ಇಡುವಾರ ಒಂದಿತ್ತು 10 ಗಂಟೆ ಬಂದು ಮಲ್ಪಡು ಜನಕ್ಕೂ 10 ಗಂಟೆಗೆ ಬರೋದಿತ್ತು ಖಂಡಿತ ಅದಾಗ ಬಂಗ ಒಂದಿತ್ತು ಈಗ ಬೊಕ್ಕ ಬಂದ್ ಮಲ್ತ ಬೊಕ್ಕ ಬೊಕ್ಕ ಇಜ್ಜಿ ಲಾಕ್ಡೌನ್ ಟೈಮಿಂಗ್ ಜಾಸ್ತಿ ಮಲ್ತಿ ಬೊಕ್ಕ ಮಾತ್ರ ಓಪನ್ ಮಲ್ತ ಟೈಮಿಂಗ್ ಜಾಸ್ತಿ ಮಾಡ್ತೀವಿ ಬೊಕ್ಕ ಅಂದು ಓಪನ್ ಮಲ್ತ ಅದಕ್ಕೆ ಕೆಲವು ಟೈಮ್ ಫುಲ್ ಬಂದೇ ಇರ್ತೇನೆ ಅದಕ್ಕೆಲ್ಲ ಪಂಡ ಈ ಒಂದು ಬಿಸ್ನೆಸ್ ನಂಬುದಿನ ಕಲೆ ಬಾರಿ ಭಂಗ ಇಪ್ಪುಣದೆ ಈ ಪರಿಸ್ಥಿತಿ ಅವಡು ನಮ್ಮ ಪಣ ಹೋದ ಅದೇ ದುಡ್ಡು ನಂಗೆ ಬಾರಿ ಭಂಗ ಆಪು ಅದಾಗ ಪುರ ಅದಾಗ ನಡ್ತೊಂದಿತ್ತು ತುಂಬು ಅದೇ ಇತ್ತಿನೇನು ಪುರ ಒಂಚೂರು ಅಂಚೆ ಮಾಡ್ತದ ಹೊರ ಖಾಲಿ ಮಾಡ್ತದ ಬೊಕ್ಕ ಓಕೆ ಯಾಕಂದ್ರೆ ನಮ್ಮ ಬತ್ತಿನ ದಿಂಚೆ ಒಂಜಿ ಕೆಲವು ಮಸಾಲೆ ಬಾಡಿಯಾರ ಒಂಜಿ 15 ಮಸಾಲೆ ಬಾಡಿಯರು ಏನು ಲೆಕ್ಕೋಡು ಲೆಕ್ಕ ಮಲ್ಪರಿದು ಇರೋಜಿ ಪಾಡುವೇರು ಕಟ್ಟುವೇರು ಮೆಗ್ಗಿ ಆಪೇಳ್ಡು ಕಟ್ಟುವೇರು ಆಪೇಳ್ಡು ಕೊರ್ಪೇರು ಈ ಪೇಳ್ಡು ಜನ ಕುರ್ತಲೆ ಕುಲೊಂದುಲ್ಲೇರು ತಿನ್ನೊಂದುಲ್ಲೇರು ಆಯ್ಕೆ ವೆರೈಟಿ ಓಲ್ಲ ನಮ್ಮ ತಿಂಡಿ ತಿನ್ನಾಗ ನಂಕು ವೆರೈಟಿ ಬೋರ್ಡು ಸ್ಪೆಷಲ್ ಬೋರ್ಡು ಪನ್ಪಡ ಇಂಚಿನ ಸ್ಪೆಷಲ್ ತಿಂಡಿ ಖಂಡಿತವಾದ ತಿಕ್ಕೊಂಡು ವೀಕ್ಷಕರೇ ನಿಖಲ್ ಇಡೇ ಬರೋಡೆ ದಯಬಂಡ ಹೆಚ್ಚು ದೂರ ಉಡುಪಿ ಇರ್ದು ಒಂಜಿ 8 ಕಿಲೋಮೀಟ್ರ ಉಡುಪಿ ಉದ್ಯಾರಾಗ 4 ಕಿಲೋಮೀಟರ್ ನಮ್ಮ ಉದ್ಯಾರ ಜಯಲಕ್ಷ್ಮಿ ಇಡಿ ಬರ್ರೆಗೆ ಒಂಜಿ 400 ಮೀಟರ್ ಅರ್ಧ ಕಿಲೋಮೀಟರ್ ಉಡುಪಿ ಇರ್ದು ಉದ್ಯಾವರ ಬರ್ರೆಗೆ 4 ಕಿಲೋಮೀಟರ್ ಆಯ್ತಾ ಉಲಾಯ್ಡ್ ನಂಗೆ ಜಯಲಕ್ಷ್ಮಿ ತಿಕ್ಕೊಂಡು ಅಲ್ತ ಡೈರೆಕ್ಟ್ ನಮ್ಮ ಪಿತ್ರೋಡಿ ರೋಡ್ ಬಂದುಂಡು ಅಲ್ಪನೆ ದುಮ್ ಬಂದಂಗೆ ಬಿಲ್ಲವ ಸಂಘ ಬಂದು ತಿಕ್ಕೊಂಡು ಆಯ್ತಾ ಬರಿಟೆ ಮೇರ್ನ ಪೂರಿ ಪಾಯಿಂಟ್ ಅಲ್ಲೇ ದಾರಾಜಿ ಎಣ್ಣೆ ಮೈಪುನು ಮೈಸೂರ್ದಿ ಹಾಕುನು ಬಂದ ಮೈಪುನು ಅಂತೆ ಬೆಚ್ಚಾಯಿ ಕೂಡ್ಲೆಗೆ ಬಾಜಿ ಪಾಡ್ನು ರೋಲ್ ಮಲ್ಪುನು ಕೆತ್ತಾಕ್ತುನು ಏದು ಇದಿರಲಿ ನಿಗಲ ಟ್ರೈ ಮಲ್ಪಲಿ ಸೂಪರ್ ವೀಕ್ಷಕರೇ ತೊಲೆ ಮಸಾಲೆ ರೋಸ್ಟ್ ಆಯ್ನ ಟೇಸ್ಟ್ ಆಯ್ನ ಸೂಪರ್ ಆಯ್ನ ಮಸಾಲೆ ಬತ್ತು ಜೈದನ್ ನಮ್ಮ ಕಾಲಿನ ತಿಂಪಿನ ಒಂಜಿ ಬಾಕಿ ಯಾ ಬಾರಿ ಸೆಕೆ ತೊಲೆ ಬೆಗತ್ತು ಬೋಂಡು ದೇಪಂಡ ಗ್ಯಾಸ್ ಇಡು ಮಲ್ಪೂಜಿ ಬಂತಿರು ಆರು ಈ ನಾಂಡಲ ಕನಕಡಿ ಮಲ್ಪುನ್ಗೆ ಅಂಚೆ ದುಪ್ಪನ ಕೊಂಚೂರು ಪುಗೆ ಪೂರ ಬರ್ತದೆ ನಂಗೆ ಸೆಕೆ ಜಾಸ್ತಿ ಆಪು ಇಪ್ಪ ಇನ್ನು ವರ್ಷದ ಎಕ್ಸ್ಪೀರಿಯನ್ಸ್ ಪನ್ಪಿನ್ನೆಕ್ಕೆ ವೀಕ್ಷಕರೇ ದಯಪಣ್ಣ ತುಲೆ ಇದು ಮೇರ್ಲ ಸೇಮ್ ಮಸಾಲೆ ದಾಲ ಚೇಂಜಸ್ ಇತ್ತುಲೆ ಈ ಕೆಲವರು ಪನ್ಪೇರು ಈ ಮಸಾಲೆ ಚೂರು ಕರೆಂಟ್ ದಿಪ್ಪುಂಡು ಅಂಚೆ ಎಪ್ಪುಂಟಲೆ ಈ ಪ್ಲೇಟೆಡ್ ಲವ್ ಎಪ್ಪುನು ಆ ಪ್ಲೇಟೆಡ್ ಲವ್ ಎಪ್ಪುನು ನೆಟ್ಲ ಆತೆ ಚಟ್ನಿ ಬಾರ್ದೇರು ಐಟ್ಲ ಆತೆ ಚಟ್ನಿ ಬಾರ್ದೇರು ಇರ್ನ ಪುದರೆಂಚ ಅರುಣ್ ಹೋಲ್ಪಡ್ದು ಬರ್ತಾರೆ ಇದು ಕಟ್ಪಾಡಿ ಈರ್ ಬಂದು ಇಡೀಗೆ ಡೈಲಿ ಬರ್ಪಾರ ಮಸಾಲೆ ತಿಂತಾಗ ಇಂಚಿ ಬೇಲೆ ಅಂಡ ಇಡೀ ಬರ್ಪಾರೆ ಓ ಬಾರಿ ಪಂಡ ಮೂಲಿಗೆ ಮಸಾಲೆ ಪಂಡ ಇಂಚು ಲಾಯ್ಕ ಆಪುಂಗೆ ಪಂಡ ರೇಟ್ಗೆ ಲಾಯ್ಕ ಆಪುಂಡು ಐತೆ ನಮ್ಮ ಹೇಳುವುದು ಎಡ್ಡೆ ಬ್ರ್ಯಾಂಡ್ ಪಂಡ ಕ್ವಾಲಿಟಿ ತಾ ಪಂಡಿರ ಅವೇ ಅವೇ ಪಂಡ್ತಲೆ ಒಂಜೇ ಲೆಕ್ಕ ಉಂಟು ಎರ್ನ ಪ್ಲೇಟ್ ಇರ್ತೀನಲ್ಲ ಎರ್ನ ಪ್ಲೇಟ್ ಇರ್ತೀನಿ ದಾಲ ಒಂಜಿ ಕಲರ್ ಸಹ ಮತ್ತೆ ಅದೇ ಈ ನಮ್ಮ ಆರ್ಟಿಸ್ಟ್ ನಕಲು ಉಡ್ಸಿ ತೊಡ್ಕೋಯಿರತ್ತೆ ಏತ ಕಲರ್ ಬೋರ್ಡು ಆತೆ ಪಾಡ್ಲೆಕ್ಕ ಅದನ್ನ ಒಂದು ಕೈಗುಣ ಬಂದಿವ ನೋಡಿ ಮೆಗ್ಗಿ ಪರ ನಕಲು ಭಯಂಕರ ಇದು ಬೊಕ ಇದು ಏರ್ನ ಖಂಡಿತ ಅವು ಬೋಡತಿ ಯಾಪಲ್ದಿಲ್ಲ ಅಮ್ಮೇರ್ನ ಪುದರ್ನ ವರ್ಪ ಒಂದು ಜೋಕುಲು ಮಾತ್ರ ಇಂಚೆತ್ತನ ಪುರ ಎಡೆ ಬೇಲೆ ಮಾಡ್ತದೆ ಹೇಳವ ನಮ್ಮ ಸಮಾಜ ಬೋಡ ಜನಕ್ಕೆ ಒಂದೈತೆ ನಂಗೆ 400 ಮೇಲೆ ಮತ್ತೆ ಈಗ ಕಟ್ಪಾಡಿ ಬರ್ತಾರೆ ಹೇಗೆ ಜನ ಮಣಿಪಾಲ ಇಡಮಟ್ಟ ಕಾಡಿ ಮಸಾಲೆ ತಿಂಟು ಬೈದಿನಿಗೆ ಅರೆ ಬಾಬಾ ಓಲ ಮಲ್ಲ ಹೋಟೆಲ್ ಹೋಗ್ತು 2 ಅವಲ 100 ರೂಪಾಯಿ ಖರ್ಚು ಮಾಡ್ತು ಬೈದಿನಿ ಅದೇ ಸುಕೇಶ್ ಪಲಯ ಸುಧೀರ್ ಓಕೆ ಸರ್ ಇತ್ತೆ ಪಲಯ ದೋಸೆ ಮಲ್ಪುವೇರು ಈರ್ 3 ಪಾರ್ಸೆಲ್ ಮಾತ್ರ ಮಲ್ಪು ಈರ್ಲು ದೋಸೆ ಮಲ್ಪುವರ ಒಂದಿನ 6 ಒಂದಿನ 7 ದೇವನ ಇರೆಗ್ಯುಲರ್ ಎಕ್ಸ್ಪೀರಿಯನ್ಸ್ ಓಡತ್ತೆ ಮಾತ ಎಂಚನಿಗೆಲ್ಲ ಒಂಜಿ ಈ ವಹಿವಾಟು ಪಂಡ ಈ ಬಿಸ್ನೆಸ್ ಎಂಚ ಒಂದುಂಡು ನಡಪು ಇರೇ ಪಾತ್ರೆ ನಾಚಿಕೆ ಆಪು ಅದೇ ಪಾತ್ರೆಲಿ ಎಂಚ ಇರ್ಬೇಕು ದ್ಯಾಗಿ ಈರೊಂದು ಕಾಲೇಜ್ ಕಲ್ಪನಾರು ಈರೊಂದು ಪಂಡಿರ ಎಕಡೆ ಆರೆ ಎಕಡೆ ತಿಕ್ಕಿನಾರು ಪಂಡಿರ ಏನ ಪೊಲೀಸಾ ಅದ ಪೊಲೀಸ್ ಆಪೆ ಬಂದಿರ್ ಪೋತಾರಿಗೆ ಬೊಕ್ಕ ಇರಿಗೆ ಪೊಲೀಸ್ ಅದನ್ನ ಆಯ್ಜಿ ಏನು ಬತ್ತೆ ಬೊಕ್ಕ ಏನು ಇಡೀ ಪಲಾಯಿನೊಟ್ಟಿ ಕ್ಯಾಂಟೀನ್ ಮಲ್ಪುಗ ಬತ್ತೆ ನಂಚದ ಲಾಂಡ ಇಜ್ಜಿ ಇರು ಒಯ್ಕ್ಲ ಬೇಲೆ ಓದ್ತೀನಿ ಇಜ್ಜಿ ನೀವು ಊಟ ಪಪ್ಪ ಇರೇನು ಆ ಬೇಲೆ ಬೋಲ ಈ ಬೇಲೆ ಬೋಲ ಪಂತಿನೇ ಇಜ್ಜಿ ಹೊಟ್ಟೆಯಲ್ಲಿ ನಮ್ಮ ಕ್ಯಾಂಟೀನ್ ಇವ ನಂಗೆ ಬೆದ್ದಾಲ ಬರ್ಚಿ
ಕ್ಯಾಂಟೀನ್ ಎತ್ತಂಡೆಯೋ ನೆಟ್ಟೆ ಬೆನ್ಕ ಉನ್ಕ ತಿನ್ಕ ಅದೇ ಪಾತಿರು ಅದೇ ಇದು ಪಾತಿರ ನೀ ಇದು ತಿರುಪುನೆ ಮಾರಿ ಗಾಲಿ ಆತೆ ಇರ್ ಪಾತಿರು ಸರ್ ಆತೆ ಪಾತಿರು ಓಕೆ ಇರ್ನ ಇಲ್ಲಡಿ ಏನಿರ್ಬೋದು ಅವು ಅಣ್ಣ ಬಂದು ಓಕೆ ಇತ್ತೆ ಅಣ್ಣೆ ಮೂಲೆ ಪಪ್ಪ ಮೂಲೆ ಬಾಕಿದಕ್ಕೆ ಅಣ್ಣೆ ಅಣ್ಣನ ಮಿಸ್ಸಸ್ ಓಕೆ ಇರೇ ಮದ್ಮೆ ಆತನ ಇರ್ನ ಮಿಸ್ಸಸ್ ಪುಲ್ಲೇರು ಬೊಕ ಪಪ್ಪ ನಿಕ್ರೊಟ್ಟು ಪಪ್ಪ ಅಮ್ಮ ಆಜಿ ಅಂತ ಒಂಜಿ ಇಲ್ಲಡು ಕುಟುಂಬ ಅದೇ ಪೋಲ್ಪನಿಕಲಿ ಇಲ್ಲ ಅಂಕುದ್ರು ಪಂಡ ಮೂಲೆ ಉದ್ಯಾರದಲ್ಪನೆ ಅಂಕುದ್ರು ಬಂದು ಅಲ್ಪ ಇಲ್ಲ ನಿಗಲೆ ಪೋರೆ ಬರ್ರೆ ಮಾತೆಗಳ ಬಿಸಿ ತುಲೆ ವೀಕ್ಷಕರೇ ಮೇರು ಪಾತಿರ್ನು ಕಮ್ಮಿ ದೇವಣ್ಣ ಬೇಲೆ ಜಾಸ್ತಿಗೆ ಪಲ ಫುಲ್ಲು ನಂಗೆ ಡೀಟೇಲ್ ಅದು ಕೊರಿಯರ್ ಏನು ವಿಷಯ ಮುಗ್ತ ಸ್ಪೆಷಲ್ ಏನು ಪೂರ ಕೊರಿಯರ್ ಮೇರೆ ಪಾತ್ರ ಕಮ್ಮಿ ಇದು ಯಾರು ಪಾತ್ರ ನನಗೆ ಗೊತ್ತಮ್ಮ ಏನು ಕೇನ್ನಕ್ಕೆ ಅರ್ಧ ಮಾತ್ರ ಆನ್ಸರ್ ಫುಲ್ ಆನ್ಸರ್ ಕೊರ್ಪುಜಾರ ಬೊಕ್ಕ ತೆಲ್ಪುನ್ ಮಾತ್ರ ಅವೇ ಖುಷಿ ವೀಕ್ಷಕರೇ ಜೋಕುಲ್ಡ ಪಾತಿರ್ದಾಂಡು ನಮ್ಮ ಈ ಕ್ಯಾಂಟೀನ್ದ ಪಿಲ್ಲರ್ ಪಂಡ ಒಂದು ಕಂಬನೇ ಬಂದು ಬನ್ನೋಲಿ ದೇಪಂಡ ಅಕಲು ಈತ್ ದುಂಬರೋಡು ಬಂದಾಂಡ ಕಾರಣ ನೇರ್ ಇರ್ನ ಪುದರ್ ಉಪೇಂದ್ರ ಬಾರಿ ಲಾಯಕದ ಪುದರ್ ನಮ್ಮ ಇನಿಕ್ ಈ ಉಪೇಂದ್ರ 25 ವರ್ಷೋಡು ಎಂಚ ಒಂಜಿ ಸೂಪರ್ ಹಿಟ್ ಆಯ್ನ ಒಂಜಿ ಕ್ಯಾಂಟೀನ್ ಮಲ್ದಿರ ನಮ್ಮ ಫಿಲ್ಮ್ ಸ್ಟಾರ್ ಉಪೇಂದ್ರ ಇನಿ ಕೆಲವು ಮಸ್ತ್ ಫಿಲ್ಮ್ ಮಲ್ತೆರಿಗೆ ಯಾಪಲ ಉಪೇಂದ್ರ ಪುದರ್ದಕರು ಬಾರಿ ಸೂಪರ್ ಹಿಟ್ ಆದ ಉಪೇಂದ್ರ ಸರ್ 25 ವರ್ಷದಿಂಚಿಲ ಮೂಲು ದುಂಬು ಏನೇ ಬಿಸ್ನೆಸ್ ಮಲ್ತೊಂದುಲ್ಲಾರ ಅದೇ ಬೇರೆ ಮಲ್ತೊಂದುಲ್ಲಾರ ಈ ದುಂಬು ಈರೆ ಪೂರ ಒರಿಯ ಮಲ್ತೊಂದಿತ್ತಿನ ಜನ ಇತ್ತೀರ ಒರಿ ಒನ್ ಮ್ಯಾನ್ ಶೋ ಇರ್ನ ಅದೇ ಪೂರ ಮಸಾಲೆ ಮಲ್ಪು ನೀರು ದುಂಬಿನ ಮಲ್ತೊಂದಿತ್ತಾರೆ ಮುಲ್ಪ ಅದು ಹೋಟೆಲ್ ತಿಂಡಿ ಒಂದೇ ಮಾತಾಗ ತಿಂಡಿ ಮಲ್ತೊಂದಿತ್ತಾರೆ ಪಂಡ ಇಲ್ಲಡೆ ಮಲ್ತ್ಕೊಂದಿತ್ತಾರ ಮೂಲೆ ಮಲ್ತ ಅಂತಾರೆ ಓಕೆ ಇಲ್ಲ ಮೂಲೆ ಇಲ್ಲಡು ಇರ್ನ ಬುಡಿದ ರೆಡಿ ಮಲ್ತು ಕೊರಿಪೇರು ಮುಲ್ಪ ಕೆಲವು ಮೂಲ ಮಲ್ಪೋರು ಇಲ್ಲಡು ಮಲ್ಪನ ಅಲ್ಪ ಮಲ್ಪೋರು ಮೂಲೆ ಕಾಂತದ ಬುಡ ಕೊಂದಿರ್ತಾರೆ ಅದೇ ಜೋಕುಲು ಮಲ್ಲ ಬೇಕಾಕಲು ಈ ಮಸಾಲೆ ಬೊಕ್ಕ ಪೂರಿ ಅವು ಪೂರ ಬೊಕ್ಕ ಒಂಚೂರು ಆ್ಯಡ್ ಆಡು ಅವನ್ ಪೋಯಿನ್ ಅದೇ ಇದು ಇದನ್ನೊಂದು ದುಂಬೂರ್ದಿಂಚಿನ ಮುಲ್ಪನೆ ನಮ್ಮ ಸಂಘದ ಅಲ್ಪನೆ ಇತ್ತಂದ್ರೆ ಹತ್ತು ಬೇತೆ ಬೇರೆ ಪ್ಲೇಸ್ ಇರುತ್ತೆ ಮುಲ್ಪನೆ ಜನಕ್ಕೂಲಿಗ ಆ ನೀರ್ದಿಂಚಲ ಇನಿ ಮುಟ್ಲ ಒಂಜೇ ಪಾಯಿಂಟ್ ಅದೇ ಈ ಪೂರಿದ ಪಾಯಿಂಟ್ ಓಲ್ ಪಂಡ ಬಿಲ್ಲೋ ಸಂಘದ ಬರಿಟ್ ಇರ್ದಾಯಿಗೆ ಇವು ಒಂಜಿ ಕ್ಯಾಂಟೀನ್ ಮಲ್ತಾರೆ ಇರ್ದಾಯಿಗೆ ಬೇತೆ ಬಲ್ಲ ಬಿನಿ ಎಡ್ಡೆ ಬೇಲೆ ಬಿನಿ ಪಂಡ ಎಂಚ ಇರು ಮಲ್ತಾರೆ ಏನು ಓಕೆ ನೀರು ಪಂಡ ಇದು ದುಂಬು ಈ ಕೆಲವರಿಗೆ ಒಂಜಿ ನಂಗೆ ಇದು ಬೇಲೆ ಕಲ್ಪುಡು ಪಂಡ ಆ ಬೇಲೆದೇನೆ ಬೋಡು ಅಂಚೆ ಅಂತ ತುದು ಕಲ್ತೆ ಬಂದು ಈ ಒಂಜಿ ಕ್ಯಾಂಟೀನ್ ಮಲ್ಪುಡು ಬಂದಂಡ ಕಾರಣ ಒಪ್ಪುಣತೆ ದುಂಬು ಇರೋ 25 ವರ್ಷದ ಪಿರೋದು ಪಿರೋ ಬೋಲೆ ಇರೋ ಒಂಜಿತ್ತೆ ಪಿರೋ ಬೋದು ಎನ್ನದು ಪನ್ಲೆ ದಾಯಿಗೆ ಕ್ಯಾಂಟೀನ್ ಮಲ್ತಾರೆ ಪಂಡ ಕ್ಯಾಂಟೀನ್ ಮಲ್ಪುಡು ದಾಲ ದುಂಬು ಏನು ಮಲ್ತೊಂದಿತ್ತಾರ ದಾಲ ಮಲ್ತೊಂದಿರ್ತಾರೆ ತಾರಾಯ್ದ ಬೇರೆ ಪುರ ಮಲ್ತೊಂದಿರ್ತಾರೆ ಅದಕ್ಕೆ ಡಾಕ್ಟರ್ ಪಂಡೇರು ದಿನ ದಾಲ ದೊರ್ಪರೆ ಬಲ್ಲಿ ಬಂದು ಐಕ್ ಬಕ್ಕ ಒಂದು ಅಂಚೆ ಓಕೆ ಇಂಚ ಕ್ಯಾಂಟೀನ್ ಮಲ್ತಾರೆ ಇನ್ನು ಜೋಕುಲು ಎಡ್ಡೆ ರೀತಿಡ್ ನಡಪೋನ್ ಪೋಂದು ಅದೇ ಭಾರಿ ಖುಷಿ ಅಣ್ಣ ಅಯ್ಯೋ ಸ್ವಲ್ಪ ವೀಕ್ಷಕರೇ ಇದೆ ನಮ್ಮ ಈ ಕ್ಯಾಂಟೀನ್ದ ಬರಿಟ ಏನೋ ಟೈಲರ್ ಶಾಪ್ ಉಂಡು ಆಯ್ತಾ ಮಾಲಕರು ಒಳ್ಳೆಯರು ಸರ್ ಏನು ಪುದರ್ ಸುರೇಶ್ ಪಾಲ ಇದು ಟೈಲರ್ ಶಾಪ್ದು ಪುದರ್ ಎಸ್ ಪಿ ಟೈಲರ್ ಓಕೆ ನಿಕಲ್ದಲ್ಲ ಪೊಲ್ಲರ್ ಇತ್ತನಲ್ಲ ಬರೋಲಿ ಆ ರೆಡ್ಡೆ ಮಲ್ತು ಪುಲ್ವೇರು ಆಂಡ ಇನಿ ನಮ್ಮ ಮೂಲು ಈ ಕ್ಯಾಂಟೀನ್ಗಳ ಬೈದೇರು ತೂಕ ಅರ್ಡನಿಕೆ ಏನಗ ಈ ಕ್ಯಾಂಟೀನ್ ತಿಂಡಿ ದೇಪಣ್ಣ ಕೈತಲ್ಲಿ ಇಪ್ಪುನಗಳ್ಡ ಕೇಂಡ ಚೂರು ಎಡ್ಡೆಗೆ ಅದರಲ್ಲಿ ತಪ್ಪಿತ್ತನಲ್ಲ ಮನ್ಪೇರು ಸರಿ ಇತ್ತನಲ್ಲ ಮನ್ಪೇರು ಆಂಡ ಸರ್ ಈ ಕ್ಯಾಂಟೀನ್ದ ಬಗ್ಗೆ ಏನು ಮನ್ಪಾರು ಬಗ್ಗೆ ಏರೆಲ್ಲ ದಾಲ ಬಂದಿದೆ ಬಂದಾಗ ತಿಂಡಿದ ಮಟ್ಟದು ಪಕ್ಕ ಕ್ಲೀನ್ದ ವಿಷಯಗಳು ಆ ವಿಷಯಲ್ಲ ದಾಲ ಬಂದಿದೆ ಪಕ್ಕ ಕಾಂಡೆ ಪೂರಿ ಬನ್ಸ್ ಪಕ್ಕ ಇಡ್ಲಿ ನೀರು ದೋಸೆ ಉಂಟು ಆಂಡ ಕಾಂಡೆದ ವಿಶೇಷ ಐಟಮ್ ಬಂದಾಗ ಪೂರಿ ಸ್ಪೆಷಲ್ ಅಂತೆ ಪೂರಿ ಪಾಯಿಂಟ್ ಒಂದು ಪೇರಿಗೆ ನೆಕ್ ಪೂರಿ ಪಾಯಿಂಟ್ ಪೂರಿ ಪಾಯಿಂಟ್ ಎಸ್ ಪೂರಿ ಪಾಯಿಂಟ್ ಬಂದೆ ಅಂತ ಪೇರು ಕ್ಯಾಮರಾ ಬಯ್ಯದ ಐಟು ಮಸಾಲೆ ದೋಸೆ ಬಾರಿ ಫೇಮಸ್ ಉಂಡು ಪಾರ್ಸೆಲ್ ಬಸ್ಸಿನ ಮೂಲ ಬತ್ತು ತಿನ್ಪಿನಾಗಲು ಪೂರ ಇಲ್ಲ ಇದು ಇರ್ಲ ಪಂಡ ಇದು ಮೇರ್ಲ ಟೈಲರ್ ಆದಿಪ್ಪನ ಮೇರೆಗೆ ಸಾಕಾಪುಂಡು
ಅದಕ್ಕೆ ರಪ್ಪ ಏನು ಓ ಅಲ್ಲ ಮಸಾಲೆ ಇದು ಕೈತಲ್ಲ ಇದೆ ಆಗಲಿ ಎಣ್ಣೆ ಪಾಡ್ನಾಗ ಚೂರು ಪುಗಿ ಹಂಚಿ ಪೋಂಡು ಟೈಲರ್ ಅಂಗಡದ ಉಲಾಯಿ ಬರ್ಪರ್ ತಿನ್ಪರ್ ಪೋಪರ್ ಇಲ್ಲಗ್ಲ ಕಟ್ವ ಸೋಪರ್ ಸರಿ ಅದೇ ಬನ್ನಾಗ ಎಂಕಲೆಗ ಟೈಮಿಂಗ್ ಒಂಜ ಐನು ಗಂಟೆ ಮೂಲ ಮಸಾಲೆ ಹಾಪುಣೆನ್ನಾಗ 10 ಗಂಟೆ ತೊಲೆ ತಿನ್ನೋಡಿ ಇದನ್ನ ಆಯ್ತು ಆಯ ತಪ್ಪು ಊರಿ ಲಂಚನೆ 10 ಗಂಟೆ ಮೂಲ ರೆಡಿ ಹಾಪುಣ್ ಬನ್ನ 15 ಗಂಟೆ ತೊಲೆ ಉಲ್ಲನೆ ಏತೆ ರಶ್ ಇಪ್ಪಾಡಿ ಏನಪ್ಪಾಡಿ ಇರಿ ಕೊರ್ಪೇರೆ ಅದೇ ಅದೇ ಬನ್ನ ರಶ್ ಉಪ್ಪುನಾರ್ ಅಡ್ಜಸ್ಟ್ ಮಲ್ಪೇರೆ ಕೊರ್ಪೇರೆ ಎಂಕಲ ಆ ಟೈಮಿಗೆ ಎಂಕಲೆ ಎಲ್ಲ ಬೋರ್ಡ್ ಅಂಚ ಓಕೆ ಸರಿ ಸರ್ ಓಕೆ ಮಸ್ತ್ ಖುಷಿ ಅಂಡ್ ಇತ್ತ ಒಂಜಿ ಎಂಕಲ ಮೂಲು ಸಾಧಾರಣ ಮಗಲ್ನ ಹೋಟೆಲ್ ಆದ 25 ವರ್ಷ ಮಂಡ್ಯ ಖಂಡಿತ ಕಂಟಿನ್ಯೂ ಎಂಕಲಲ್ಲ ಕಾಣೆ ಬಯ್ಯ ಇರ್ನ ಅಂಗಡಿ 25 ವರ್ಷ ಅಂಡ್ ಎನ್ನ 27 ವರ್ಷ ಓ ಈರಪ್ಪ ನಮ್ಮ ಮೊಕ್ಕಲಿರ್ ದುಂಬಿ ಇರ್ಬೋದು ಓ ಬಾರಿ ಓಕೆ ಓಕೆ ವೀಕ್ಷಕರೇ ಇಂಥ ನಮ್ಮ ಸ್ಪೆಷಲ್ ತಿಂಡಿ ಬಂದಲ್ಲಿ ಮಸಾಲೆ ದೋಸೆ ಎಲ್ಲ ಬೊಕ್ಕ ಪೂರಿಲ ನಮ್ಮ ಮಾಲಕಿರೋಲ್ಲೇರು ಅರ್ನ ರಡ್ಡು ಕೋಟಿ ಚೆನ್ನೈ ದಂಚಿನ ಜೋಕುಲು ಬಾರಿ ಒಂಜಿ ಎಡ್ಡೆ ಪಂದೆ ಪನೊಲಿ ಬಾರಿ ಸೂಪರ್ ಹಣ್ಣು ಮಸಾಲೆ ಎಲ್ಲ ತಿಂದೆ ಕಡೆಕಾದ ನಮ್ಮ ಸ್ಪಂದನ ಟಿ ವಿ ಇರ್ದಕ್ಕಲಿಗೆ ಒಂಜಿ ಎಲ್ಲಿಯ ಮೊಮೆಂಟು ಒಂದು ನಿಕಲು ಯಾಪಲ ಮುಲ್ಪದೇಲಿ ಓಕೆ ಎಸ್ ಪತನ್ಲಿ ಈರ್ ಪತನ್ಲಿ ವೀಕ್ಷಕರೇ ನಿಕಲ ಊರುಳ್ಳ ಇಂಚಿನ ಸ್ಪೆಷಲ್ ತಿಂಡಿ ಪನ್ಪುನಂಚಿನ ಹೋಟೆಲ್ ಹತ್ತದ ಕ್ಯಾಂಟೀನ್ ಒಲ್ಪಲ ಎತ್ತಂಡ ಆ ಟಿ ವಿದ ಸ್ಕ್ರೀನ್ ತುಲೆ ನಂಬರ್ ಉಂಡು ಐಕ್ ಫೋನ್ ಮಲ್ಪಲಿ ಎಂಕಲು ನಿಕಲ ಊರಿಗೂ ಖಂಡಿತವಾದ ಬಲ್ಪ ಬತ್ತದ ತಿಂಡಿಲ ತಿಂದು ಅವು ಎಂಚ ಉಂಡು ಎಂಚ ಮಲ್ಪುವೆರು ಅದಕ್ಕೆ ಟೇಸ್ಟ್ ಎಂಚ ಉಂಡು ಬಂದು ಖಂಡಿತವಾದ್ಲ ಯಾನೇ ಪನ್ಪೆ ದಯತಡ ಟಿ ವಿ ತೋದು ನಂಬರು ಫೋನ್ ಮಲ್ಪಲಿ ಮಹಿಮಾ ಕೋಕೋನಟ್ ಆಯಿಲ್ ಸುಭಾಷ್ ನಗರ ಶಂಕರ್ಪುರ ಇವರು ಅರ್ಪಿಸುವ ಸ್ಪಂದನ ಗಲ್ಲಿ ಫುಡ್ ಕಾರ್ಯಕ್ರಮವನ್ನು ನಾವು ಇವಾಗ ಮುಗಿಸ್ತಾ ಇದ್ದೇವೆ ವೀಕ್ಷಕರೇ ಈ ವಾರದ ಗಲ್ಲಿ ಫುಡ್ ನೋಡಿದ್ರೆ ಇನ್ನು ಮುಂದಿನ ವಾರ ಹೊಸತೊಂದು ಗಲ್ಲಿ ಫುಡ್ ಜೊತೆ ನಾನು ಬರ್ತೀನಿ ರಾಕೇಶ್ ಕಡ್ಪಾಡಿ ಅಲ್ಲಿವರೆಗೆ ಬಾಯ್ ಸ್ಪಂದನ ಗಲ್ಲಿ ಫುಡ್ ಪ್ರಾಯೋಜಕರು ಮಹಿಮಾ ಕೋಕೋನಟ್ ಆಯಿಲ್ ಸುಭಾಷ್ ನಗರ ಉಡುಪಿ.